ಹಾಯ್ ಹಲೋ ನಮಸ್ತೆ. ಯಾನ್ ನಿಕ್ಲೆನ ಮೋಕೆದ ತುಳುನಾಡ ತುಡರ ಕೀರ್ತಿ ಕಾರ್ಕಳ. ದಾದಪ್ಪ ಪಂಡ ಇನಿ ಒಂಜಿ ಬಾರಿ ಮಲ್ಲ ಯಾನೊಂಜಿ ಸಾಹಸ ಮಲ್ತೆ. ಅವು ಎಂಚಿನ ಪಂಡ ನಿಕುಲು ಎರೆಡಲ ಪನೊಡ್ಚವೆ ಉಂದು ನಮಡನೆ ಉಪ್ಪಡ್. ಅವು ದಾದ ಗೊತ್ತುಂಡು? ಯಾನ್ ಇನಿ ಪುಲ್ಯ ಕಾಂಡೆ ಲಕ್ಕ್ದ್ ಮೆಲ್ಲ ಬತ್ತ್ದ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಗುಜ್ಜೆನ್ ಕಂಡಿದೆ. ಅವು ನಿಕ್ಲೆಡ ಪನೊಂಡು ಪನ್ನಾಂಡ್ ಬಲ ಅವು ಆ ಗುಜ್ಜೆನ್ ಕಂಡಿನ ಮರನ್ ಯಾನ್ ನಿಕ್ಲೆಗ್ ತೋಜಪ್ಪೆ. ಒವು ಮರ ಪಂಡ ಅಲೆ ಉಂದೇ ತೂಲೆ, ಏತ್ ಶೋಕುಂಡತೆ ಮರ. ಆಂಡ ದಾದ ಗೊತ್ತುಂಡೆ, ಈ ಗುಜ್ಜೆದ ಮರಕ್ ಪೋರೆ ಏತ್ ಬಂಗಾಂಡ್ ಗೊತ್ತುಂಡೆ. ಶೇ ಬಾಕಿದಕ್ಲೆಗಂಡ ಒಂದು ಸಾಧ್ಯನೇ ಇಜ್ಜಿ. ತೂಲೆ, ಏತ್ ಮಲ್ಲ ಮರ ತೂಲೆ. ಅಲೆ ಉಂದೆತ ಮಿತ್ತ್ ಪೋದು ಯಾನ್ ಅಲೆ ಮುಲ್ಪ ತೂಲೆ ತೋಜುಂಡತೆ. ಉಂದು ಕಿഞ്ഞ ಕಿഞ്ഞ ಅವು ದಾಯೆಗ್ಲ ಆಪುಜಿ ಅಂದ್ ಪಂಡೆರ್. ಅಂಚ ಇಲ್ಲಡ್ ಅಂಚ ಮಲ್ಲ ಮಲ್ಲ ಗುಜ್ಜೆ ಇತ್ತ್ಂಡ ಕೊಯ್ಲ ಪಂಡೆರ್. ಅಂಚ ಯಾನ್ ತೂಲೆ ಕಾಂಡೆ ಲಕ್ಕ್ದ್ ಉಂಡತೆ ಏರ್ಲ ಮಲ್ಪಂದಿನ ಸಾಧನೆ ಮಲ್ದೆ. ನೆತ್ತ ಮಿತ್ತ್ ಪೋದು ಎಂಕ್ ಆಯಿನಿಜ್ಜಿ. ಯಾನ್ ಬೂರ್ದು ಲಕ್ಕೊಂದು ಅಲ್ಲ ಅಂಚಿಡ್ ಗುಂಡಿಲ ಉಂಡು. ಓಲ ಯಾನ್ ಬೂರ್ದೆಡ ಮಿನಿ ಸೈತ್ ಪೋತುವೆ. ಐಕ್ ತೂಲೆ ಯಾನ್ ಈ ಉಂದೆಕ್ ದಾದ ಮಲ್ತೆ ಪಂಡ ಮಿತ್ತ್ ಪೋರೆ ಮರಕ್ ಒಂಜಿ ಮಲ್ಲ ಏಣಿನ್ ದೀದ್ ಐತ ಮಿತ್ತ್ ಮಿತ್ತರ್ದ್ ಐಡ್ದ್ ಬೊಕ್ಕ ತೂಲೆ ಯಾನ್ ಗುಜ್ಜೆನ್ ದೆತ್ತೆ, ನಾಲಾಯಿನ್ ಗುಜ್ಜೆನ್ ದೆತ್ತೆ. ತೂಲೆ ಮಿತ್ತ್ ಪೋಯೆ, ತೂಲೆ ಏತ್ ಮಿತ್ತ್ ಪೋಯೆ. ಉಂದು ದಾಯೆ ಪಂಡ ಉಂದು ಇಲ್ಲಡ್ ಪಂಡೆರ್ ಅವು ಪರ್ಂದರೆ ಬುಡ್ಲ ಪಂಡೆರ್. ಅಂಚ ಐನ್ ದೆತ್ತಿಜಿ ಯಾನ್. ಬೊಕ್ಕ ದಾದ ಗೊತ್ತುಂಡೆ, ಉಂದು ನಮ್ಮದನೆ ಉಪ್ಪಡವೇ ಏರ್ಡಲ ಪನರೆ ಪೋಡ್ಚಿ. ತೂಲೆ ಏತ್ ಮಲ್ಲ ಮರ ಅತೆ. ನಿಕ್ಲೆಗ್ ಖಂಡಿತ ಸಾಧ್ಯ ಇಜ್ಜಿ ದೆಪ್ಪರೆ. ತೂಲೆ ಯಾನ್ ಗುಜ್ಜೆ ದೈದಿನಿ ತೋಜಪವೆ ನಿಕ್ಲೆಗ್. ಯಾನ್ ದಾಯೆ ಪಂಡ ನಿಕ್ಲೆಗ್ಲ ಒಂದು ಸಾಧನೆ ಮಲ್ಪರೆ ಆಂಡ ನಿಕುಲ್ಲ ಮಲ್ಪಲೆ ಪಂದ್ ಪನರೆಗೋಸ್ಕರ ಯಾನೊಂದು ವೀಡಿಯೋ ಮಲ್ತೆ. ದಯದೀದ್ ಎರಡರ ಮಾತ್ರ ಪನೊಚ್ಚಿ. ಅಲ್ಲೇ ತೂಲೆ ಗುಜ್ಜಲೆ ಮೂಲೆ ಉಂಡು ತೂಲೆ. ತೂಲೆ ಏತ್ ಶೋಕುದ ಗುಜ್ಜೆ ಅತೆ. ನಿಕುಲ್ಲ ಎರಡಲ ಪಂಡ್ರೆ ಪೋಚಿ, ನಮ್ಮಡನೆ ಉಪ್ಪಡವೇ ಅವೇ. ಬಾಯ್, thank you.